ಮಾನಸಿಕವಾದ ಈ ಇತ್ತದ ಜೋಕಲ್ಪುರ ಜೋಕ್ಲಾತಿಜಿ ಪನ್ಪನ ಭಾವನೆಡು ಏತೆ ಮಲ್ಲ ಡಾಕ್ಟರ್ ಅನ್ಲ ಐ ಏತ್ ಕುಬ್ಜ ಅಪ್ಪೆ ಮಾನಸಿಕವಾದ ಅಂಚಾಯರ ಬಲ್ಲಿ ಒಂಜಿ ಮೆಸೇಜ್ ಬೊಕ್ಕ ಪಿಕ್ಚರ್ದ ಆ್ಯಕ್ಟರ್ಸ್ ಡೈರೆಕ್ಷನ್ ಸೂಪರ್ ಮಾತ್ರ ಎಡ್ಡ ಫಿಲ್ಮ್ ಮಸ್ತ್ ಸಮಡ್ ಬೊಕೊಂಜಿ ಯಾನ ಫಿಲ್ಮ್ ಪಂಡ ಥಿಯೇಟರ್ ಬತ್ ಫಿಲ್ಮ್ ತೂಪಿನಿ ಕನ್ನಡ ಫಿಲ್ಮ್ ಅವಲ ಸೊ ಪಂಡ ನೆಕ್ಸ್ಟ್ ಏನಪ್ಪ ಒಂದು ಕಾತೊತ್ತಾನು ಸೊ ಬಾರಿ ಎಡ್ಡೆ ಮಲ್ದೇರು ಹೊಸ ಟೀಮ್ ಡೈರೆಕ್ಟರ್ ಪಂಡು ಇದೇ ಪಂಡ ಕ್ಯಾಮ್ರಾ ವರ್ಕ್ ಪೂರ ಆರೆ ಮಲ್ದಿನ ತೂತಾನೆ ಕೆಲವು ಮತ್ತ ಮಸ್ತ್ ಮಸ್ತ್ ಖುಷಿ ಅಂಡು ಈ ಫಿಲ್ಮ್ ತೂದು ಪಂಡ ಮಸ್ತ್ ಎಕ್ಸೈಟೆಡ್ ಪಂಡ ಒಂದಿತ್ತು ಪಂಡ ಕ್ಯೂರಿಯಾಸಿಟಿ ಇತ್ತು ಏನಪ್ಪ ಒಂದು ಸೊ ಇಂಚಿನ ಮೂವಿ ಜನಗಳು ತೂದು ಸಪಣ ಉಂಪುಡು ಬೆತ್ತಗಲೆ ಪನೋಡು ಬಾಯ್ ಪಾತಾಡು ಪಂಡ ಮಸ್ತ್ ಮಂಗ ಬುಡ್ದು ಕಿಂಜಿ ಟೀಮ್ ಮಲ್ದಿನ ಆ ಮೂವಿ ಆಲ್ ದ ಬೆಸ್ಟ್ ಆಗಲಿ ಶೋಕದ ಮೂವಿ ಆ್ಯಕ್ಟಿಂಗ್ ಲೆಡ್ಡೆ ಇತ್ತು ಒಂಥರ ಡಿಫ್ರೆಂಟ್ ಇಂಟ್ರೆಸ್ಟಿಂಗ್ ದಾದಾಪುಂಡು ಕ್ಲೈಮ್ಯಾಕ್ಸ್ ಎಂಜೋಕು ಸೂಪರ್ ಆ್ಯಕ್ಚುಲಿ ಇಟ್ಸ್ ಲೈಕ್ ಅ ಹಾರರ್ ಮೂವಿ ಲೆಕ್ಕ ಇತ್ತಂಡು ಬಟ್ ಆ್ಯಕ್ಟಿಂಗ್ ಪೂರ ಮಸ್ತ್ ಸೂಪರ್ ಆದ ಇತ್ತಂಡು ಸೊ ಅವು ಹಿಂದಿಟ್ಟು ನೆಕ್ಸ್ಟ್ ಇಂಚಿನ ಹಾರರ್ ಇಂಚಿನ ಬರ್ಪುಡು ತೋಚಿಡೋದು ಪೋಡಿಗೆ ಅದು ತೂತಿ ಲೆಕ್ಕ ಅದು ಇತ್ತಂಡು ಆಲ್ ಓವರ್ ಎಡ್ಡೆ ಆಗ್ತದೆ ಕಾಮಿಡಿದ ಒಡು ಬೇತೆ ಬೇತೆ ಸಬ್ಜೆಕ್ಟ್ಲಿ ನಮ್ಮ ಮಾತೆಲ್ಲ ತೂಪ ಆ್ಯಂಡ್ ಅದೊಂದು ಹೊಸ ರೀತಿಯ ಪ್ರಯೋಗ ಅಂದೆ ಪನಲ್ಲಿ ಒಂಜಿ ಮೂಢನಂಬಿಕೆದ ಬಗ್ಗೆ ಜನಕ್ಲಿಗೆ ಉಪ್ಪುನಂಚಿನ ಒಂಜಿ ಎಡ್ಡೆ ಒಂಜಿ ವಿಚಾರವನ್ನು ಕೊಡ್ತೇರು ಮಕ್ಕಳು ಫಸ್ಟ್ ಟೈಮಿಗೆ ಒಂಜಿ ಬಾರಿ ಎಡ್ಡೆ ಸಿನಿಮಾ ಅಂತ ಪನ್ಪೇನೆ ಮಸ್ತ್ ಥ್ರಿಲ್ ಉಂಡು ಸಿನಿಮಾಡು ತೂವಡ ನಂಚಿನ ಕತೆ ನೈಸ್ ಮೂವಿ ಒಂಜಿ ಹೊಸ ಟೀಮ್ ಮಲ್ತಿನಂದು ಪಣದ ಅದು ಶೋಕ್ ಮಲ್ತೇರು ಹೊಸ ಟೀಮ್ ಮಲ್ತಲೆಕ್ಕ ತೋಜಿ ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಮಲ್ತಲೆಕ್ಕ ತೋಜನು ಪಂಡ ಮಾತ್ರೆಗಳು ಸ್ಟಾಪುಜ್ ಪನ್ಪುಜಿ ಅಂಡ ಸಿನಿಮಾ ಅಭಿರುಚಿ ತನಕಲು ದೈದಿ ಸಿನಿಮಾ ತೋಡದ ಪಂಡ ಪ್ರೊಡ್ಯೂಸರ್ಸ್ ಇಂಚಿನ ಸಿನಿಮಾ ಕಾಸು ಪಾಡ್ನೆ ಬಾರಿ ಬಂಗೋಡು ಅಂಡ ಈಕೆ ಜಸ್ಟಿಫಿಕೇಶನ್ ಡೈರೆಕ್ಟರ್ಲ ಅಕ್ಲ ಟೀಮ್ ಕೊಡ್ತಾರೆ ಅಕ್ಲ ಒಂದು ಎಲ್ಲಿ ಟೀಮ್ ಇತ್ತದ ಅಕ್ಲ ಫಿಲ್ಮ್ ಅಲ್ದೇರಿ ಸೊ ಎಂಡ್ ಪ್ರೇಕ್ಷಕರು ಒಂಜಿ ರಿಕ್ವೆಸ್ಟ್ ಆದ ಪಂಡ ದೈದಿ ಇಂಚಿನ ಸಿನಿಮಾ ಥಿಯೇಟರ್ ಇಡ್ತುಲೆ ನನಾತ್ ತೇ ನಮ್ಮಲ್ಲ ಸಿನಿಮಾ ತಪ್ಪುಂಡು ಅದು ತಪ್ಪು ಸರಿ ಮಲ್ತಂದು ಎಡ್ಡೆ ಸಿನಿಮಾ ಮಲ್ಪುಂಡು ಅಂಚಿನ ಒಂಜಿ ಎಡ್ಡೆ ಫ್ಯೂಚರ್ ಇತ್ತು ನಂಜಿ ಟೀಮು ಜ್ಯೋತ್ಸ್ನಾ ಮೇಡಮ್ ಅವಡು ಚೈತ್ರ ಮೇಡಮ್ ಅವಡು ಹೀರೋ ಮಲ್ತನಾರ ಅವಡು ಮಾತೆ ಲೆಡ್ಡೆ ಟ್ರೈ ಮಲ್ದೇರಿ ಡಿಫ್ರೆಂಟ್ ಟ್ರೈ ಮಲ್ತಾರೆ ಕನ್ನಡ ಒಂಜಿ ಡಿಫ್ರೆಂಟ್ ಟ್ರೈ ಇಂದು ಬಂದೋಡಿ ಸೊ ಮಾತಾಡಿ ರಿಕ್ವೆಸ್ಟ್ ಮಾತೆಲ್ಲ ಸಿನಿಮಾ ಓದ ಥಿಯೇಟರ್ ತೋಡ್ಬಂದಿಲ್ಲ ಥ್ಯಾಂಕ್ ಯು ಒಳ್ಳೆ ಮೂವಿ ನೋಡೋ ಫಿಲ್ಮು ಇದು ಡಿಫರೆನ್ಸ್ ಫಿಲ್ಮು ಎಲ್ಲರೂ ನೋಡಬೇಕಂತ ಹೇಳ್ತಾರೆ ಅಷ್ಟೇ ಎಡ್ಡೆತ್ತೇನೆ ಒಂದು ಇಂಟ್ರೆಸ್ಟ್ ದಾದ ತೂಕಂದು ಒಂಜಿ ಲಾಸ್ಟ್ ಮುಂಡಲ ಒಂಜಿದೆ ಒಂಜಿ ಕ್ಯೂರಿಯಾಸಿಟಿ ಓಕೆ ಭಾರಿ ಶೋಕ್ ಇತ್ತು ಐಟ್ ಒಂಜಿ ಸೃಜನಾತ್ಮಕ ಮೂಡಿ ಬರಿದನು ಮೂವಿ ಆ್ಯಕ್ಚುಲಿ ಆ್ಯಂಡ್ ತುಳುಂದು ಎಂದಿತ್ತು ಕನ್ನಡಗೆ ತುಳುತ್ತ ಅಕ್ಲು ಮಲ್ದಿನ ಆ್ಯಂಡ್ ವೆರಿ ಲೆಸ್ ಕ್ರೀವ್ ಆ್ಯಕ್ಚುಲಿ 5 ಜನ ಏನ ಪ್ರಕಾರ ಕ್ಯಾರೆಕ್ಟರ್ಸ್ ಭಾರಿ ಇಡ ರೀತಿ ಮೂಡಿ ಬೈದನು ಆಲ್ ದಿ ಬೆಸ್ಟ್ ಆಗ್ಲಿ ಮೂವಿ ಬರ್ಲಾಕಿತ್ತಂಡೆ ಸೊ ಯಾನ್ ಮಾತೆ ತುಳುನಾಡದಾಗಲ ಪನ್ಪಿನ ಏನ ಪಂಡ ಈ ಮೂವಿನ ಥಿಯೇಟರ್ ಡೇ ತೋಲೆ ದೇ ಪಂಡ ಈ ಎಕ್ಸ್ಪೀರಿಯನ್ಸ್ ನಮಗೆಲ್ಲ OTT ಇಲ್ಲದೆ ಟಿ ವಿ ಹಿಡ್ಕೊಳ್ಳೋದು ಅಥವಾ ಮೊಬೈಲ್ ಕೊಂಡು ಅವು ತಿಕ್ಕುಜಿ ಅವು ಫೀಲ್ ಬೋಡಂಡ ಥಿಯೇಟ್ರ್ ಬಲ್ಲೆ ಸೊ ಲೇಟ್ ಮಲ್ಪಡ್ಸಿ ಬಟ್ ಒಂದು ಹೊಸ ಟೀಮ್ ಇಂಚಿನ ಒಂದು ಪ್ರಯತ್ನ ಮಲ್ದೇರು ಪಂಡ ನಿಜೋಟ್ಲ ಗ್ರೇಟ್ ಸೊ ಸ್ಟಾರ್ಟಿಂಗ್ ಬರ್ನಾಗ ಒಂದು ರಿಸ್ಕ್ ಇಪ್ಪಂದ ಪ್ಲೇಸ್ ಒಂದೇ ತೊಂಬೇರು ಬಟ್ ಈ ಒಂದು ಟೀಮ್ ಇಂಚಿನ ಒಂದು ಸಬ್ಜೆಕ್ಟ್ನ ಆಯ್ಕೆ ಮಲ್ದೇರು ಪಂಡ ನಿಜೋಟ್ಲ ಖುಷಿ ಆಪುಂಡು ಈ ಟೀಮ್ ನನಾತ್ ಮೂವಿನ ಎಕ್ಸ್ಪೆಕ್ಟ್ ಮಲ್ಪುಗ ಸೊ ಆಗಲ್ಲ ನನಾತ್ ಮೂವಿ ಎಕ್ಸ್ಪೆಕ್ಟ್ ಬರೋಣ ನಮ್ಮ ಸಪೋರ್ಟ್ ಮಲ್ಪುಗ ಆಗಲಿ ಸೊ ಎಡ್ಡೆ ಇತ್ತು ಆಲ್ ದ ಬೆಸ್ಟ್ ಟೀಮ್ ಥ್ಯಾಂಕ್ ಯು ಸೊ ಮಚ್ ಎಡ್ಡೆ ಇತ್ತು ಶೋಕ್ ಇತ್ತು ಡೈರೆಕ್ಷನ್ ಭಾರಿ ಶೋಕ್ ಆತನು ಭಾರಿ ಎಡ್ಡೆ ಇತ್ತು ಮೂವಿ ಭಾರಿ ಎಡ್ಡೆ ಉಂಟು ಎಡ್ಡೆ ಮಲ್ತೇರು ಒಂದು ಡಿಫ್ರೆಂಟ್ ಮೂವಿ ಮಲ್ತೇರು ಎಡ್ಡೆ ಉಂಟು ಮೂವಿ It was very nice movie. It was a eye opener for me, and it brought tears in my eyes. Actually, it is an unforgettable movie, sir. Thank you. ಒಂದು ಇಂಟ್ರೆಸ್ಟಿಂಗ್ ಮೂವಿ ಪಂಡ ನನ್ನ ತುಂಬದಾದ ಬಂದು ಅಡ್ಡುಂಡು ಒಂದು ಡಿಫರೆಂಟ್ ಡೈರೆಕ್ಷನ್ ಎಡ್ಡೆ ಆತಂಡು ಸೂಪರ್ ಆಗಿತ್ತು ಫಿಲ್ಮು, ಎಲ್ಲರೂ ನೋಡುವಂಥ ಫಿಲ್ಮ್ ಇದು. ಯಾಕಂದರೆ ಸಾಂಕೇತ ಯಾರು ಅಂತ ಇನ್ನೂ ಕೂಡ ಕ್ವಶನ್ ಮಾರ್ಕ್ ಇದೆ. ಅದು ನಮ್ಮೊಳಗಿರುವಂಥ ಒತ್ತಡ, ಮಾನಸಿಕತೆ ಇವೆಲ್ಲವುಗಳನ್ನು ತಿಳಿಸುವಂಥ ಎಲ್ಲರೂ ನೋಡ್ಬೋದಂಥ ಫಿಲ್ಮ್ ಇದು. ಶೋಕ್ ಆತನು ಸಂಕೇತ ಲಾಯಕದ ಪಿಕ್ಚರ್ ಒಂಥರ ಡಿಫರೆಂಟ್ ಇತ್ತು, ಒಂಥರ ಕ್ಲಿಯರ್ನ ಒಂಥರ ಖುಷಿ, ಒಂದು ಇಂಟ್ರೆಸ್ಟಿಂಗ್ ಇತ್ತು. ನನ್ನ ಇಂಚಿನ ಮಾಡಿದೆ. ಚೈತ್ರ ಶೆಟ್ಟಿ ಪ್ರತಿಯೊಂದು ಕಲಾವಿದರೆಲ್ಲ ಚೈತ್ರ ಅಂತ ಭಾರಿ ಪೊರ್ಲು ಮಲ್ತೀರಿ, ರೂಪ ಲಾಯಕ್ ಮಲ್ತೀರಿ, ಪ್ರತಿಯೊಂದು ಹೀರೋ ಲಾಯಕ್ ಮಲ್ತೀರಿ, ಪ್ರತಿಯೊಂದು ಕಲಾವಿದರ ಲಾಯಕ್ ಮಲ್ತೀರಿ. ಎಡ್ಡೆವಾಡು ತೂಲೆ ಆಶೀರ್ವಾದ ಅಂತ ಶೋಕದ ಫಿಲ್ಮ್ ನಿಜ ಹಾರರ್ ಒಂಜಿ ಲಾಸ್ಟ್ ಮುಂಡ್ಲ ದಾದಾಪ್ ಒಂಜಿ ಎಡ್ಡೆ ಅಂದಿಟ್ಟು ಕ್ಯೂರಿಯಾಸಿಟಿ ಅಂಜ ಎಡ್ಡೆ ಮಲ್ತೇರಿ ಜವನೇರ ಎಡ್ಡೆ ಅಂದು ಹೊಟ್ಟು ದೇವಂಡ ನಮ್ಮ ಊರ್ದಾಗ್ಲೆ ಸಪೋರ್ಟ್ ಮಲ್ಪುಗೈ ಅಲ್ಲಿ ಭಾರಿ ಶೋಕ್ ಇತ್ತು. ಮಾತಾ ಬಲೆ ಮಿಸ್ ಮಲ್ಪಂದೆ ತೂಲೆ ಚೈತ್ರಕ್ಕ ನಮ್ಮ ಈ ಡಿಫ್ರೆಂಟ್ ರೋಲ್ ತುಯ್ಯ ಸೊ ಮಾತಾ ಮಿಸ್ ಮಲ್ಪಂದೆ ಬರೋಡೊಂದಕ್ಕೇನು ಸೂಪರ್ ಅದ ಚೈತ್ರನ ಆ್ಯಕ್ಟಿಂಗ್ ಸೂಪರ್. ಮಾತೆಲ್ಲ ತಗೊಂಡು ಬಂದದ್ದು ಮಾತೆಲ್ಲ ಮಸ್ತ್ ಶೋಕ್ ಆಗ್ತು. ಮೂವಿ ಸೂಪರ್ ಎಡ್ಡೆ ಇತ್ತು ಮಾತ್ರ ಆ್ಯಕ್ಟಿಂಗ್ ಕೂಡ ಇಷ್ಟ. ಗುಡ್ ಆ್ಯಕ್ಟಿಂಗ್.
ಸೂಪರ್ ಇತ್ತು ಒಂದು ಮೂವಿ ಡಿಫ್ರೆಂಟ್ ಅದುಂಡು ಎಂಟೆ ಪಿಕ್ಚರ್ ಸುರೇಶ್ ಭಾರಿ ಶೋಕದ ಪಿಕ್ಚರ್ ಯಾರು ಬನ್ನ ಒಂಜಿ ಈತ್ ಒಂಜಿ ಅನ್ಯ ಒಂಜಿ ಉಪ್ಪೆರೆ ಯಾವ ಒಂಜಿ ಪಿಕ್ಚರ್ ಭಾರಿ ಶೋಕ್ ಮಲ್ದೇರೆ ಮೇರೆ ಜ್ಯೋತ್ಸ್ನಾ ರಾಜ್ ಎಡ್ಡೆ ಪ್ರಯತ್ನ ಭಾರಿ ಇಂಟ್ರೆಸ್ಟಿಂಗ್ ಮೂವಿ ಓಲ್ಲ ಬೋರ್ ಆಪುಜಿ ಬೊಕ ಆರ್ಟಿಸ್ಟ್ನಕ್ಕಳು ಪೂರ ಎಡ್ಡೆ ಮಲ್ತಲ್ಲ ಮೂಲ ಚೈತ್ರ ಅಂತ ಸೂಪರ್ ಮಲ್ತಲ್ಲ ಮಾತೆಲ್ಲ ಒಂಜಿ ತೂದು ಸಪೋರ್ಟ್ ಮಲ್ಪಲೆ ಥ್ಯಾಂಕ್ ಯು ಮಸ್ತ್ ಡ್ಯಾಂಡ್ ಮಸ್ತ್ ಶೋ ಕಾಂಡ ಇಂಕ ಸಿನಿಮಾ ಆ್ಯಕ್ಚುಲಿ ಮುನ್ನೊಂಜಿ ಒಂದು ಇತ್ತುಂಡು ಪ್ರೀಮಿಯರ್ ಶೋ ಇತ್ತುಂಡು ಸೊ ಈಗ ಬರ್ರಾತಿಜಿ ಸೊ ಇನ್ನು ಮಿಸ್ ಮಲ್ಪಂದ ಬತ್ತೆ ಒಂಥರ ಹೊಸ ಒಂಜಿ ಕಂಟೆಂಟ್ ಒಂಜಿ ನಮ್ಮ ಉಲಯಪುನ ಒಂಜಿ ವಿಷಯನ ಒಂಜಿ ಹೊಸ ರೀತಿಯಲ್ಲಿ ಕನ್ನಡ ಟ್ರೈ ಮಲ್ದೇರಿ ಇಡೀ ಟೀಮು ಸ್ಪೆಷಲಿ ಡೈರೆಕ್ಟರ್ಗೆ ಒಂಜಿ ಥ್ಯಾಂಕ್ಸ್ ಮಾಡೋಡು ಒಂಜಿ ಹೊಸ ರೀತಿಡ್ ಓಲು ಏತ್ ಪಾತೆರಡು ಓಲು ಕ್ಯಾಮರಾ ಬೋರ್ಡ್ ಪನ್ಪಿನ ಮಸ್ತ್ ದಾದನ ಮಸ್ತ್ ಸೆನ್ಸಿಬಲ್ ಟೈಪ್ ಅದೇರು ಕ್ಯಾಮರಾಮ್ಯಾನ್ಗೆ ಒಂದು ಹ್ಯಾಟ್ಸಪ್ ಮಸ್ತ್ ಶೋಕ್ ಮಲ್ದೇರು ಆ್ಯಂಡ್ ಮಿನಿಮಮ್ ಕ್ಯಾರೆಕ್ಟರ್ ಸೂಪರ್ ಇಡೀ ಸಿನಿಮಾಡು ಮಾತೆಲ್ಲ ಮಸ್ತ್ ಶೋಕ್ ಮಲ್ತೇರು ಸ್ಪೆಷಲಿ ಹೀರೋ ವಿಕ್ಕಿ ರಾವ್ ಅರ್ಲ ಮಸ್ತ್ ಶೋಕ್ ಬಂದೆ ಸೆಕೆಂಡ್ ಹಾಫ್ ಅಂತ ಅರ್ನ ಪರ್ಫಾರ್ಮೆನ್ಸ್ ಅಂದು ಫೀಮೇಲ್ ಡೈರೆಕ್ಷನ್ ಜ್ಯೋತ್ಸ್ನಾರ್ನ ಡೈರೆಕ್ಷನ್ ಮಸ್ತ್ ಖುಷಿ ಆಂಡ್ ಎಸ್ಪೆಷಲಿ ನನ್ನ ಸ್ನೇಹಿತೆ ಚಿಂಪು ಆರೆಗೊಂಜಿ ನನ್ನ ಮಲ್ಲ ಒಂಜಿ ಫೀಚರ್ ತಿಕ್ಕನ ಒಂಜಿ ಪ್ಲಾಟ್ಫಾರ್ಮ್ ಒಂದು ಸೊ ಆಲ್ ದ ಬೆಸ್ಟ್ ಡಿ ಟೀಮ್ಗೆ ಮಾತೆಲ್ಲ ಬತ್ತು ತೋಡಿ ಸಿನಿಮಾನ ಗೆಂದದ ಕೊರಡು ಎಂಟು ಇತ್ತಂಡು ಡಿಫ್ರೆಂಟ್ ಮೂವಿ ಇಂಟ್ರೆಸ್ಟಿಂಗ್ ಇತ್ತಂಡು ಬೊಕ ಒಂಜಿ ಬ್ಲ್ಯಾಕ್ ಮ್ಯಾಜಿಕ್ ಮನ್ಪನ ಒಂಜಿ ಎಂಚ ಸ್ಟ್ರಾಂಗ್ ಇಂಪ್ಯಾಕ್ಟ್ ಮನ್ಪುಂಡು ಸೊಸೈಟಿಡ್ ಪಂಡ ಒಂಜಿ ಇಲಸ್ಟ್ರೇಷನ್ ಒಂಜಿ ಡಿಫ್ರೆಂಟ್ ಆದಿತ್ತನ ಪಂಡ ಒಂಜಿ ಮ್ಯೂಸಿಕ್ ಉಂಟದ ಒಂಜಿ ಡಿಫ್ರೆಂಟ್ ಪಂಡ ಈತನ ಕೇಳಂದಂಚಿನ ಅಂಚೊಂಜಿ ಸಬ್ಜೆಕ್ಟ್ನ ಒಂಜಿ ಎಡ್ಡೆ ರೀತಿ ಕೊಣತ್ತೇರು ಬುಕ್ ಒಂಜಿ ದಾದ ಪಂಡ ಆ್ಯಕ್ಟಿಂಗ್ ಉಂಟದ ಆಕ್ಲ ಎಡ್ಡೆ ಅದನ ವಿಕ್ಕಿ ನಾ ಬುಕ್ಕ ಅರ್ನ ಚೈತ್ರಕ್ಕನ ಪೂರ ಆ್ಯಕ್ಟಿಂಗ್ ಸೂಪರ್ ಆತನ ಪಂಡ ಆ ಆ್ಯಕ್ಟಿಂಗ್ ಇತ್ತೆ ತೂವಡಂಡ ಇಟ್ಟು ಪಿಕ್ಚರ್ ಇಪ್ಪು ಒಂಜಿ 4 ಜನ ಆಕ್ಲೇನ್ ದಿಯೋ ಒಂದು ಇಡೀ ಸ್ಟೋರಿ ಕೊಣತ್ತನ ಪಂಡ ಎಡ್ಡೆ ಆತನ ಪಂಡ ಎವ್ರಿ ಒನ್ ಮಸ್ಟ್ ವಾಚ್ ಪಂಡ ಮಾತೆಲ್ಲ ತೋಡೈನ ತುಳುನಾಡ್ದಾಗ ಸಪೋರ್ಟ್ ಕೊರೋಡೆ ಎಡ್ಡೆ ಪ್ರಯತ್ನ ಮಂತೇರು ಒಂಜಿ ಲೇಡಿ ಡೈರೆಕ್ಟರ್ ಆಯ್ತು ಮಂತನಂಚಿನ ಪ್ರಯತ್ನಕ್ಕೆ ನಮ್ಮ ಸಪೋರ್ಟ್ ಕೊರಕ ಮಾತೆಲ್ಲ ತುಳೆ ಥ್ಯಾಂಕ್ ಯು ಒಳ್ಳೆ ಮಾಡಿದ್ದಾರೆ ಸೂಪರ್ ಆಗಿ ಮಾಡಿದ್ದಾರೆ ಆ್ಯಕ್ಟಿಂಗ್ ದೂರ್ಲಿಕ್ಕೆ ಇಲ್ಲ ಅಷ್ಟು ಸೂಪರ್ ಆಗಿದೆ ಆ ಹೀರೋಗಳ ಆ್ಯಕ್ಟಿಂಗ್ ಮತ್ತು ಡಿಫ್ರೆಂಟ್ ಸ್ಟೋರಿ ಡಿಫ್ರೆಂಟ್ ಒಳ್ಳೆಯದಾಗಿದೆ ಭಾರಿ ಒಳ್ಳೆಯದು ಟೆಕ್ನಿಕಲಿ ಬೆಟ್ರ್ ಮೂವಿ ನಮ್ಮ ತುಳುನಾಡಿನ ಒಂದು ಟೆಕ್ನಿಷಿಯನ್ಸ್ ಇವತ್ತೊಂದು ಈ ಥರ ಪಿಕ್ಚರ್ ನಮ್ಮ ಎಕ್ಸ್ಪೆಕ್ಟ್ ಮಾಡ್ತಿದ್ದಾರೆ ನಾವು ರಿಯಲಿ ಗ್ರೇಟ್ ಭಾರಿ ಸೊಗದು ಒಂಜಿ ಸಿನಿಮಾ ನಮ್ಮ ಕುಡ್ಲದಾಗ್ಲದ ಎತ್ತಿನ ಒಂಜಿ ಭಾರಿ ಪ್ರತಿ ಕ್ಷಣ ಭಾರಿ ಕುತೂಹಲ ಇತ್ತಿನ ಒಂಜಿ ಎಡ್ಡೆ ಸಿನಿಮಾ ಒಂಜಿ ರಡ್ಡು ಕ್ಯಾರೆಕ್ಟರ್ನ ಬತ್ತೊಂದು ಇಡೀ ಸಿನಿಮಾನ ಕೊನೆಯ ಒಂಜಿ ರೀತಿ ಭಾರಿ ಪೊರ್ಲಾದು ಜನ ನಮ್ಮ ಮಾತೆಲ್ಲ ತೋಡು ಸಿನಿಮಾನು ಗೆಂದವಳು ಮಂತೆಲ್ಲ ನಮಸ್ಕಾರ ನಾನು ವಿನಯ್ ಪ್ರೀತಮ್ನ ಡೈರೆಕ್ಟರ್ ಬರ್ತಂದುಲ್ಲೆ ಯಾನಂತ ಹೋಯ್ನ ಮಟ್ಟಿಗೆ ಒಂಜಿ ಭಾರಿ ಒಂಜಿ ಪೊರ್ಲುದ ಒಂಜಿ ಸಿನಿಮಾದ ಪನ್ನುಲಿ ಮಾಂತ ಹೊಸ ಹುಡುಗಿಯರು ಹೊಸ ಟೆಕ್ನಿಷಿಯನ್ಸ್ ಸೇರಿದೆ ಒಂಜಿ ಹೊಸ ಕತೆ ಅಂದ್ರೆ ಬನ್ನಲಿ ಹೊಸ ಕತೆ ಒಟ್ಟಿಗೆ ಏರೆಗೆ ಒಂಜಿ 2-3 ಆರ್ಟಿಸ್ಟ್ ನಕಲು ನೀಡೊಂದು ಸೊ ಇಡೀ ಮೂವಿನ ಒಂಜಿ 2 ಗಂಟೆ ಕುಲ್ಲಾವನು ಉಂಡತೆ ಒಂಜಿ ಭಾರಿ ಒಂಜಿ ಎಡ್ಡೆ ಪ್ರಯತ್ನದ ಪನಲ್ಲಿ ಸೊ ಬಕ ಮಾಂತ ಕಲಾವಿದಿರಲ್ಲ ಸೊ ಇರೆಗ್ ಅದ್ಭುತವಾದ ಅಭಿನಯ ಐಟೆ ಅನ್ನೋ ಒಂದು ಭಯಂಕರ ಭಾರಿ ಪೊರ್ಲದ ಅಭಿನಯ ಮಾಡ್ತಾರೆ ಸೊ ಅಂಚನೆ ಮಾಂತಿಲ್ಲ ಈ ಸಿನಿಮಾ ತೂವೋಡು ಖಂಡಿತ ಒಂಜಿ ಬೇತ ಒಂದು ಹೊಸ ಅನುಭವ ಹೊಸ ಎಕ್ಸ್ಪೀರಿಯನ್ಸ್ ನಮ್ಮ ಪದೇ ಆ ಅನುಭವ ಖಂಡಿತ ಆಪುಂಡು ಮಾಡ್ಕೊಂಡು ಏನೋ ಒಂಜಿ ಅಭಿಪ್ರಾಯ ಮಾತ್ರ ಲೇಟ್ ಅವಟ್ ಆಲ್ ಮಾತ್ರ ನಮಸ್ಕಾರ ಸಾಂಕೇತ ಸಿನಿಮಾದ ಬರೋಣಲ್ಲ ಭಾರಿ ಖುಷಿ ಆಯ್ತು ಬಂದಾಗ ಹೊಸ ಜವನರು ಹೊಸತ್ತೊಂಜಿ ದಿಕ್ಕಡು ಸಿನಿಮಾ ಮಲ್ದೇರ ಅವು ಭಾರಿ ಖುಷಿ ಆಯ್ತು ಸಿನಿಮಾ ಬರ್ಕೊಂಡು ಹೋಗ್ಕೊಂಡು ಮಸ್ತ್ ಮಾಡ್ಕೊಂಡು ಬಟ್ ಒಂದು ಎಲ್ಲೇ ಟೀಮ್ದ ಜೋಕಲ್ನ ಒಂಜಿ ಪ್ರಯತ್ನ ಐದು ಒಟ್ಟಿಗೆ ನನ್ನ ಶಿಷ್ಯ ಚೈತ್ರ ಶೆಟ್ಟಿ ಬೊಕ್ಕ ಹೊಸ ಬೇರೆ ಮಾತಾಡಲೇಟ ಮಾಡ್ತಾರೆ ಒಂಜಿ 4 ಜನ 5 ಜನ ಒಂಜಿ ಸಿನಿಮಾಕ್ಕುಲ್ಲ ಅವನು 2 ಗಂಟೆ ಇಟ್ಸ್ ಗ್ರೇಟ್ ವಂಡರ್ಫುಲ್ ಸಿನಿಮಾ ಮಾತೆಲ್ಲ ತೂಲೆ ಎಲ್ಲ ಟೀಮ್ಗೆ ಸಪೋರ್ಟ್ ಮಲ್ಪಲೆ ಮಲ್ಲ ಸಿನಿಮಾ ಆವಡ್ ಸೂಪರ್ ಫಿಲ್ಮ್ ಐಟ್ ಒಂಜಿ ಹೊಸತಿದ್ದು ಗೊತ್ತಾಯ್ಜಿ ಆ್ಯಂಡ್ ಒಬ್ವಿಯಸ್ಲಿ ಚೈತ್ರ ರೆಡ್ ಆ್ಯಕ್ಟರ್ ಆ್ಯಂಡ್ ಪೃಥ್ವಿ ಮಲ್ದಿನ ಕ್ಯಾರೆಕ್ಟರ್ ಭಾರಿ ಶೋಕ್ ಮಲ್ತರು ಟ್ರಾನ್ಸ್ಫಾರ್ಮೇಷನ್ ಆರ್ ಕೊಡ್ತಾನೆ ಟೈಮಿಂಗ್ಸ್ ಪಂಡ ಬಂಗ ಬೈದ್ರೆ ತೋಜುಂಡೆಟ್ ಆ್ಯಂಡ್ BGM ಉಪ್ಪಡು ಸ್ಕ್ರೀನ್ ಪ್ಲೇ ಉಪ್ಪಡು ಆ್ಯಕ್ಟಿಂಗ್ ಉಪ್ಪಡು ಬಕ್ಕ ಕಾನ್ಸೆಪ್ಟ್ ಒಂಜಿ ನ್ಯೂ ಅದನ್ನು ಹೊಸದು ಫೀಲ್ ಕೊರ್ಪುಡು ಆ್ಯಂಡ್ ಒಂಜಿ ಚಿಲ್ಲಿ ಫೀಲ್ ಉಂಡು ಒಂಥರ ಓಲ ಚಡೀಟ್ ಚಿಲ್ಲಿ ಫೀಲ್ ಕೊರ್ಪುಂಡು ಭಾರಿ ಖುಷಿ ಭಾರಿ ಶೋಕ್ ಅದು ಆಡಿಯನ್ಸ್ ವ್ಯೂಡು ಬೇತೆ ಮಿಕ್ಸ್ಚರ್ ಒಪಿನಿಯನ್ ಇಪ್ಪನಾಗ್ಲಿಪ್ಪರು ಬಂಡ ನಮ್ಮ ಹೆಂಗೊಂಜಿ ಇಷ್ಟ ಬೊಕ್ಕೊರೆಗೆ ಒಂಜಿ ಇಷ್ಟ ಈ ಸಿನಿಮಾ ಲಂಚನೆ ಒಂಜಾತನಕ್ಕೆ ಇಷ್ಟ ನಂಚಿನ ಸಿನಿಮಾ ಆ್ಯಂಡ್ ಕ್ಯಾರೆಕ್ಟರ್ಸ್ ಲಂಚನೆ ವಿಶ್ವ ಪನ್ನೆಲಕ್ಕನೆ ಒಂಜಿ ಓಲ್ಲ ಎಕ್ಸೈಟ್ ಆಪ್ನಲಕ ಏರ್ಲ ಜಾಸ್ತಿ ಎಕ್ಸಾಜಿರೇಟ್ ಮಲ್ತೊಂದು ಗೊತ್ತಿರು ನಾನು ಎಸ್ಪೆಷಲಿ ಹೀರೋಯಿನ್ ಒಂದು ಎಡ್ಡೆ ನ್ಯಾಚುರಲ್ ಅದಕ್ಕೆ ಅವ್ರನ್ನ ಕ್ಯಾರೆಕ್ಟರ್ನ ಕೊನತ್ತೇರು ಅಂಚನೆ ಮಾತ್ರ ಎಡ್ಡೆ ಮಲ್ತೇರು ಒಂದು ಮಸ್ತ್ ಖುಷಿ ಅನ್ಕೊಂಡು ಸಾಂಕೇತಿಕ ಮೂವಿ ಬಾರ್ಸೋಕದ ಮೂವಿ
ಫ್ಯಾಮಿಲಿ ತೂಪಿನಂಚಿನ ಮೂವಿ ಓಲ್ಲ ಒಂದು ಆತಿಜಿ ಬೋಲ ಬೋರಿಂಗ್ ಬಂದ ದಾಲಜಿ ಎಡ್ಡೆ ರೀತಿ ಮಲ್ತಿದ್ರು ಎಂಕಲ್ನೇ ಪ್ರೊಡ್ಯೂಸರ್ ಏನಂಚಿನ ನಿಶನ್ ಟೆಲಿಸ್ ಜೂನಿಯರ್ ಬಾಯ್ಸ್ ಚಿಲಿಮಿ ಪಕ್ಕ CGT ಚಿಲಿಮಿದ ಮೆಂಬರ್ಸ್ ಎಡ್ಡೆ ರೀತಿ ಮಲ್ತಿದ್ದೇರು ಅಂಚನೆ ನನ್ನ ದುಂಬಗುಲ ಮೂವಿ 100 ಸ್ಪೋರ್ಟ್ ಬಂದು ದೇವಡ ನಟೋನೆ ಥ್ಯಾಂಕ್ ಯು ಬಾರಿ ಶೋಕ್ ಅಂಚನೆ ಆ್ಯಕ್ಟರ್ಸ್ ನಾಕು ಎಡ್ಡೆ ರೀತಿಡು ಅವೇನು ಪೊರ್ಲುಡು ಕೊನೊಂತೀರು ಓಲ್ಲ ಬೋರಿಂಗ್ ಆತಿಜಿ ಎಡ್ಡೆ ರೀತಿಡು ಆತು ಥ್ಯಾಂಕ್ ಯು ಮೂವಿ ಭಾರಿ ಶೋಕ್ ಅಂಡ್ ಖುಷಿ ಅಂಡ್ ಆಗಲ ಒಂಜಿ ಆ್ಯಕ್ಟಿಂಗ್ ಎಡ್ಡೆ ಇತ್ತು ಅಂಡ್ ಲೈಕ್ ದ ಟೆಕ್ನಿಕಲ್ ಆಸ್ಪೆಕ್ಟ್ಸ್ನ ಮಸ್ತ್ ಇಂಕ್ ಖುಷಿ ಅಂಡ್ VFX ಬೈತ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಎಡಿಟಿಂಗ್ ಭಾರಿ ಸ್ಟೋರಿಗೆ ಒಂಜಿ ಭಾರಿ ಮಿಕ್ಸ್ ಆದುಂಡು ಮಸ್ತ್ ಮೂವೀಸ್ಡ್ ಒಂದು VFX ಬೊಕ್ಕ BGM ಇಪ್ಪುಂಡು ಅಂಡ್ ಅವು ಸ್ಟೋರಿಗೆ ಅನುಕೂಲತೆ ಅದಿಪ್ಪುಜಿ ಈ ಮೂವಿಡ್ ಅವು ಒಂಜಿ ಭಾರಿ ಶೋಕ್ ಮಿಕ್ಸ್ ಆತಂಡು ಸೊ ಇಂಕ್ಲೆ ಭಾರಿ ಖುಷಿ ಬಾರಿ ಲೈಕ್ ಇತ್ತನ್ ಮೂವಿ ಅವೇ ಏನು ಪನೊಂದಿತ್ತೆ ಇಂಕೊಂದು ಜಾನ್ರ ಆತ್ ಮಸ್ತ್ ಪೋಡಿಗೆ ಆ್ಯಕ್ಚುಲಿ ಎನ್ನ ಫ್ರೆಂಡ್ಸ್ ನಕುಲ್ ಮಂದಿನ ಮೂವಿ ಏನು ಬರೋಡೆ ಅದು ಬತ್ತಂಡು ಬತ್ತಿ ಬೊಕ್ಕ ಹೆಂಗೆ ಖುಷಿ ಅಂಡ್ ಇಟ್ ಯುನೋ ದ ಮೂವಿ ವಾಸ್ ರಿಯಲಿ ಗುಡ್ ಅಕಲ ಎಫರ್ಟ್ಸ್ ಮಸ್ತ್ ತೋಜುಂಡು ನನ್ನಾತ ಜನ ಥಿಯೇಟರಿಗೆ ಬತ್ತದೊಂದು ಮೂವಿ ತೂದು ಸಪೋರ್ಟ್ ಮಂತದ ಇಂಚಿನ ನ್ಯೂ ಕಮರ್ಸ್ಗೆ ಮಸ್ತ್ ಸಪೋರ್ಟ್ ಮನ್ಪೊಡು ಅಂತ ಏನೋನೊಂದಲ್ಲೇ ಆಲ್ ದ ಬೆಸ್ಟ್ ಟು ಕಾರ್ತಿಕ್ ಆ್ಯಂಡ್ ಜ್ಯೋತ್ಸ್ನಾ ಆ್ಯಂಡ್ ದ ಎಂಟೈರ್ ಟೀಮ್ ಆಫ್ ಸಾಂಕೇತ್ ಬಾರಿ ಶೋಕ ಚೈತ್ರ ಶೆಟ್ಟಿ ಬಾರಿ ಎಡ್ಡೆ ಬಲ್ದೇರು